ನಿಕುಲು ಜೋಕುಲೆಗ್ ನಟ್ಸ್ ಪೌಡರ್ ಇಂಟ್ರೊಡ್ಯೂಸ್ ಮನ್ಪೊಡ್ದುಂಬು ನಿಕುಲು ಬೇಸಿಕಲಿ ಇಲ್ಲಡ್ ಒಂಜೊಂಜಿ ನಟ್ಸ್ ಒಂಜೊಂಜಿ ದಿನ ಕೊಡ್ದು ಫಸ್ಟ್ ಪ್ರಾಕ್ಟೀಸ್ ಮನ್ಪೊಡು ಮಲ್ಪುನ ಮಲ್ಲ ತಪ್ಪು ಪಂಡ ಆ ಬಾಲೆ ತೋರೊಂಡು ಈ ಬಾಲೆ ತೋರೊಂಡು ಈ ಬಾಲೆ ಬ್ರಿಲಿಯಂಟ್ ಉಂಡು ಆಕ್ಟಿವ್ ಉಂಡು ಸೊ ಎನ್ನ ಬಾಲೆ ದಾಯ ಅಂಚೆ ಇಜ್ಜಿ ಪಂದ್ ಇತ್ತಿನಾತ್ ಫುಡ್ನು ಬಾಲೆಗ್ ಡೈಜೆಸ್ಟಿವ್ ಆವಂದಿನ ಫುಡ್ನು ನಮ್ಮ ಪ್ರೊವೈಡ್ ಮಂತೊಂದು ಪೋಂದಿಲ್ಲ ಬಾಲೆಗ್ ನಮಗಿನ ಟಿಫಿನ್ ಮಖಾನ ಸಣ್ಣ ಫೇವ್ರೇಟ್ ಅದ ಸನ್ನಿ ಅಂಚನೆ ಒಂಜಿ ರಡ್ಡ್ ಡ್ರೈ ಡೇಟ್ಸ್ ಕಟ್ ಮಂತದಿ ಫುಲ್ ಪೆಲ್ ರೆಡಿ ಆಗಿರ್ತಲಿ ಇವೇ ಇತ್ತೆ ಹೊಲ್ತಾವ ಇಂತಲಿ ಎಂಗಲ್ಲ ಬಂಗಾರ ಜೋಕುಲಲ್ಲ ರತೆ ಇವಕದಾದ ಟೆನ್ಷನ್ ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಇನಿ ಸಾನ್ವಿನ ಒಂಜಿ ರೂಟೀನ್ ಸ್ಟಾರ್ಟ್ ಆತಂಡು ಆರು ಕೂಲ್ ದೆಕ್ಕರೆ ಬ್ರಷ್ ಕೊರಂಡ ಆರ್ನ ಅಜ್ಜರ್ನ ಕಾರನ್ನು ದೆಕ್ಕೊಂದು ಉಲ್ಲೇರ್ತೊಲಿ ಕೂಲ್ ದೆಕ್ಕುನ ಬ್ರಷ್ ಇಡು ಅಜ್ಜರ್ನ ಕಾರನ್ನು ಮೂಲು ಕ್ಲೀನ್ ಮಲ್ತೊಂದುಲ್ಲೇರು ಏನ ಬೇಲೆ ಕಾಂಡೆ ಕಾಂಡೆ ಲಕ್ಕದೆಂಗಲ್ನ ಸಾನ್ ಬಾಬಾದ ಗೈಸೆಂಕಲ್ನ ಶಾರದಾಂಬೆ ಗ್ರಾನೋಲ ಪುಲ್ಲಿನ ಅಂಗಿಗೆ ಇಸ್ತ್ರಿ ಪಾಡ್ನು ಎಣ್ಣೆ ಇರುಂತು ದಿನದ್ದು ಪರ್ಲೀರು ಪೊರ್ಲತೆ ಇರಗೊಂಜಿ ಏ ಶೋಕು ಸಬ್ಸ್ಕ್ರೈಬರ್ ನಾಕುಲ್ ಪುರ ಪನ್ಪೇರು ಅದೇ ಗುಡ್ ಮಾರ್ನಿಂಗ್ ಬನ್ನಿ ಗುಡ್ ಮಾರ್ನಿಂಗ್ ಇದು ಸಾನ್ ರಂದಿಲ್ಲ ಕಾಪು ನಿಂಕ್ ಎಂಗಲ್ಲ ಸಾನ್ ಬಾಬು ಇಜ್ಜಪ್ಪ ಇರು ಇನ್ನೋಸೆಂಟ್ ಗೊತ್ತಂಡೆ ಇರೇನು ಮಾತಾಡಲ್ಲ ಇಷ್ಟಪಡುವೇರು ಅದೇ ಗೈಸ್ ಬನ್ನಿ ಎಂಗಲ್ಲ ಸಾನ್ ಬಾಬಾ ಅಜ್ಜರ್ನ ಕಾರುಗ ಅವಳು ಪೇಸ್ಟ್ದ ಪೇಂಟಿಂಗ್ ಅವೊಂದುಂಟು ಕೂಲಿದ ಕರ್ಕೊಂಡ ಅಜ್ಜರ್ನ ಕಾರು ತಿಕ್ಕೊಂದಿರ್ಲೇರ ಅಜ್ಜರ್ನ ಕಾರನ್ನು ಕ್ಲೀನ್ ಮಾಡ್ಕೊಂದಿರ್ಲೇ ಬರ್ತಿರ್ತೀರಿ ಇದಾನು ಮಂತ್ ಬರ್ತೀನಿ ಹಾಂ ಬೆಸ್ಟ್ ಬ್ರಷ್ ಮಾಡ್ದು ಯಾರನ್ನ ಅಜ್ಜನ ಹೌದು ಬ್ರಷ್ ಐಕ ಕಾರ್ ದೆಕ್ಕರೇನಾ ಹಾಂ ಅಂದೆ ಇನ್ನು ಸಾಲಂಡ ಸಾಲಂಡೇನಿ ನಿಜ ದಾನೆ ರಜಾನೇನಿ ಏರ್ ಬನ್ನಿ ರಜೆ ಅಂದು ಯಾವ ಬನ್ನಿ ದೆಕ್ಕಲಿ ನಂಗೆ ಸ್ಪೆಷಲ್ ಅಮ್ಮನ ಉರ್ದು ದೋಸೆ ಸೊ ಈ ಕಲರ್ ಉಂಡು ನಂದು ಎನ್ನೊಂದು ಪರೊಂದು ಕಪ್ಪು ಉರ್ದು ಮಲ್ದಿನ ಪಂಡ ಇಡೀ ಉರ್ದು ಪುಂಟಲಿ ಸೊ ಐಟ್ ಮಲ್ದಿನ ದೋಸೆ ಒಂದು ಸಾನ್ವಿಗೊಂಜಿ ಕೊರ್ಕ ಸೊ ಹೈ ಪ್ರೋಟೀನ್ ದೋಸೆ ಚಟ್ನಿ ದಿನ ಪರಿಚ ಗೊತ್ತುಜ್ಜಿ ಬರೀಟು ಬಾಡ್ಗ ಪೈ ಫೈನಲಿ ಸಾನ್ ಬಾಬಾ ಬ್ರೇಕ್ಫಾಸ್ಟ್ ಮಂತೊಂದುಲ್ಲೇರಿ ಇನಿ ಸಾನ್ ಬಾಬಾಗ್ಯಾನು ತೂವರೆಗಂದು ಡಿಸ್ಕವರಿ ಚಾನಲ್ ದೈತೆ ದಿನವಲ್ಲ ಒಂಜೊಂಜಿ ಚಾನಲನ್ನು ದೀವೊಂದುಪ್ಪೆ ಎಂಕಲ್ನ ಸಾನ್ ಬಾಬನ ವಾದ್ಯ ಸುರುವಾಂಡ್ ಶಾಲೆ ಬೊಬ್ಬಿನ ಬೊಡ್ಚಿಂದು ಹೆಚ್ಚಿನೊಂದು ಹೆಂಚಿನ ಸಾನ್ವಿಗಿನಿ ಟಿಫಿನ್ ಮಖಾನ ಸಾನ್ವಿನ ಫೇವ್ರೇಟ್ ಅದೇ ಸಾನ್ವಿ ಅಂಚನೆ ಒಂಜಿ ರಡ್ಡ್ ಡ್ರೈ ಡೇಟ್ಸ್ ಕಟ್ ಮಂತದೀತೆ ಸಾನ್ ಬಾಬಾಗಿನಿ ಲಂಚ್ ಬಾಕ್ಸ್ ಅದು ಸನ್ನಿ ದಾದಿ ದಾದಿ ನೀ ಲಂಚ್ ಬಾಕ್ಸ್ ಗಿರಾಗ ಮಖಾನ ಎಸ್ ಎಸ್ ಹೂ ಬಿತ್ತು ಅವೈತ ಖರ್ಜೂರದ ಬಿತ್ತವು ತಿನ್ನದಿದ್ದವು ಅದೇ ಗೈಸ್ ಫೈನಲಿ ಎಂಕಲ್ನ ಬುಲ್ಪೆಲ್ ರೆಡಿ ಆಗಿರ್ತಲಿ ಇವೇ ಇತ್ತೆ ಹೊಲ್ತಾವ ಇಂತಲಿ ಎಂಗಲ್ಲ ಬಂಗಾರ ಜೋಕುಲಲ್ಲ ರತೆ ಇವಕದಾದ ಟೆನ್ಷನ್ ಅದೇ ಪಯ್ಯ ಬ್ಯಾಗ್ ಬಿಡ್ಚಿ ದೊಡ್ಡ ಬಾಯ್ ಬನ್ನಿ ಬಾಯ್ ಬನ್ನಿ ದಡ್ಡಾಗ ಪ್ಲಂಕಿಶ್ ನಾವೈತೆ ಅಲ್ಪ ಬುಲ್ಪರ್ ಬಲ್ಲಿ ಹಾಂ ಕಾರ್ ಪತ್ಲ ಹಾಂ ಮೆಲ್ಲಿಜ್ಜ ಮೋಕೆದ ಕುಳ್ಳಿ ಪೈ ಜೈ ನಾನೈತೆ ಅಲ್ಪ ಬುಲ್ಪರ ಬಲ್ಲಿ ಸ್ಕೂಲೋಡು ಹಾಂ ಜನಗಣ ಉಂಡು ಪಯ್ಯಾ ಸ್ಕೂಲಿಗೆ ಚೂರು ಲೇಟ್ ಉಂಡು ಗಜಾನಿತ ನಮ್ಮ ಮಾಮ್ಸ್ ಕಿಚನ್ಗೆ ಬತ್ತೆ ಮಾಮ್ಸ್ ಕಿಚನ್ ರಡ್ಡ್ ಮಮ್ಮಿನ ಫುಲ್ಲು ತುಲಿ ಬೆಳ್ಳುಳ್ಳಿ ಮರ್ದಗೆ ಪೂರ ರೆಡಿ ಮಂತೊಂದುಲ್ಲೇರು ಸೊ ಬೆಳ್ಳುಳ್ಳಿ ಮರ್ದಗೆ ಬೆಳ್ಳುಳ್ಳಿನ ಫ್ರೈ ಮಂತದ್ದು ಚೂಲಿ ಬರ್ದೆ ತಂದುಲ್ಲೇರು ಅಂಚನೆ ಈ ಸೈಡ್ ಓಮದ ಮರ್ದ ಒಂದುಂಡು ತೂವೊಂದು ಪರ್ ಮೆದ್ ಮೆದಿ ಕೊರ್ಪಿನ ಅಂಚಿನ ಓಮದ ಮರ್ದ
ಸೊ ಅವಲ ಒಂದುಂಡು ಇದ್ಮೇಲೆ ಕೊರ್ಪಿನ ಅಂಚಿನ ಮಾತ ಮರ್ದೆಲ್ಲ ಅವೈಲೇಬಲ್ ಉಂಡು ಗೈಸ್ ಅಂಚಿನ ಜೋಕುಲ್ನ ಫುಡ್ ಎಲ್ಲ ಅವೈಲೇಬಲ್ ಉಂಡು ಬೋರ್ಡ್ ಸ್ಕ್ರೀನ್ ಬರೋದು ನನ್ನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಸೊ ಪ್ರತಿ ಸತ್ತಿಲ ಪ್ರತಿ ಒಂಜಿ ಮರ್ದು ಮನ್ಪನೆಲ್ಲ ನಿಗ್ಲೆಗ್ ತೋಚ್ಪಾ ಒಂದಿಲ್ಲ ಇದೆ ಬಂಡ ಸೊ ಮಸ್ತ್ ಜನಕ್ಕೆ ಗೊತ್ತಿಜ್ಜಿ ಅದಕ್ಕೋಸ್ಕರ ಮಸ್ತ್ ಜನದಿಲ್ಲ ಅಡಿಯರ್ಲ ಮಲ್ಪುನ ಫುಲ್ಲ ಉಪ್ಪುಜೇರು ಸೊ ಅಂಚಿನಕಲೆಗ್ ಒಂಜಿ ನೀಡಿತ್ತಿ ನಕಲೆಗ್ ನಮ್ಮ ವಿಡಿಯೋನ ಶೇರ್ ಮಾಡ್ತೋನ್ಲೆ ಓಮದ ಮರ್ದು ಪ್ರೊಸೆಸ್ ಉಂಡು ಬೆಳ್ಳುದ ಮರ್ದು ನನ್ನ ಅವಡ ಹತ್ರ ಅದೇ ವೇದಮ್ಮ ಹಾಸಮ್ಮ ಎರಡು ಜನ ಬಾರಿ ಸೈಲೆಂಟ್ ಹಿಡ್ದು ಎತ್ತೊಂದಿಲ್ಲ ಇರ್ತುಲಿ ಸೈಲೆಂಟ್ ಹಿಡು ಮಂಡೆ ಕಂತ ಪಾಡ್ದು ಒಡ್ತಿ ಬಿಸತಿಡ್ ದೆಪ್ಪೇರು ಒಡ್ತಿ ಕೈಟ್ ದೆಪ್ಪೇರು ಅದೇ ಪಾತಿರ್ಲಿ ಅಂದೆ ಜೈ ಗೈಸ್ ನಮ್ಮ ಮಾಮ್ಸ್ ಕಿಚನ್ ಕೂಡ ಒಂಜಿ ಪ್ರಾಡಕ್ಟ್ ಹೊಸತ್ತಾದ ಲಾಂಚ್ ಆಗೋದುಂಡವು ಏನಪ್ಪಂಡ ಉಪ್ಪಡ್ ಪಚ್ಚೀರು ಸೊ ನಿಕ್ಲೇಕೇನೋ ಅಂತಿನ ಉಪ್ಪಡ್ ಪಚ್ಚೀರ್ಲ ನಾನು ಕೊರ್ಪನಮ್ಮ ಸೊ ಆಲ್ರೆಡಿ ಪಾಡೊಂದಿಲ್ಲ ಇರ್ತಲೆ ಜಸ್ಟ್ ಪಾಡೊಂದಿಲ್ಲ 1 ವೀಕ್ ಬೋಡಾವು 1 ವೀಕ್ ಹಿಡ್ದು ಬೊಕ್ಕ ಅವೇ ನಿಕುಲು ಆರ್ಡರ್ ಮಂತಂಡ ನಿಕ್ಲೆ ಎಂಕುಲು ಕಡಪುಡ್ದು ಕೊರ್ಪ ಸೊ ಫ್ರೆಶ್ ಆದ ಅಮ್ಮ ಮಲ್ಪುನಂಚಿನ ಒಂಜಿ ಏನೇ ಉಪ್ಪಡ್ ಪಚ್ಚೀರು ಸೊ ಉಪ್ಪಡ್ ಪಚ್ಚೀರಿಗೆ ಮಸಾಲೆ ಪೂರ ಪಾಡ್ರೆ ಗೊತ್ತಿಜ್ಜಿಡ ವೆಜ್ ಸುಕ್ಕ ಮಸಾಲ ಉಂಡು ಅದಮ್ಮ ವೆಜ್ ಸುಕ್ಕ ಮಸಾಲನ್ನು ಪಾಡ್ದು ನಿಕುಲು ಮಲ್ತರಡಾಂಡ್ ಪಾಡ್ದು ಒಂದಿಲ್ಲ ರಾತೆ ಒಂದು ಉಪ್ಪಡ್ ಹಚ್ಚೀರು ಆಯ್ ಬೊಕ್ಕ ಪ್ಯಾಕಿಂಗ್ದ ಕಡಪುಡ್ನಾಗ ಪೂರ ಎಂಚ ಉಂಡು ಪ್ರಾಸೆಸ್ ತೋಷ್ಪ ಬೋರ್ಡ ಬೈ ಮನ್ಪೊಲಿ ಆಫ್ಟರ್ 1 ವೀಕ್ ಅದೇ ಒಂಜಿ ವಾರ ಹೊಡ್ದು ಬೊಕ್ಕ ನಿಕ್ಲೆಗೆ ಬೈ ಮನ್ಪೊಲಿ ಪೂರ ಜೋಕುಲು ತಿನ್ನೋಡು ನೇನು ಜೋಕುಲು ತಿನ್ನೋಡು ನಾನದಕ್ಕಲು ಜೋಕುಲ್ಗೆ ತಿಂದು ಗಟ್ಟಿ ಮುಟ್ಟಾವಡು ಗಟ್ಟಿ ಮುಟ್ಟಾವಡು ತಿನ್ನೆ ಲಾಯ್ಕ್ ಬಂದು ನಮ್ಮ ವೆಜ್ ಸುಕ್ಕದಂಡು ಅದು ಮಾಡಲೆ ಲಾಯ್ಕ್ ಹಾಕು ಪೆಂಚಾಪು ನಕ್ರಮ ನಮ್ಮ ಕಜಿ ಪೆಂಚಾಪು ಅಕ್ಕನ ಕಜಿ ಪೆಂಚಾಪು ಎಡ್ಡೆ ಪುಂದ್ರೆ ದೇವರದ ಇಟ್ಟು ಅವು ಹೆಂಗಲ್ಲ 6 ಪಡಿ ಬಿಟ್ಟು ಹೆಂಗಲ್ಲ ಆನಂದ ಪಾಸೆವು ಬೇಲೆ ತುಯ್ಯರದೆ ಒಂದು ನಮ್ಮ ಹೊಸಾತ್ ಪ್ರಾಡಕ್ಟ್ ನಮ್ಮನೆ ಇಲ್ಲಡು ಮಲ್ಪುನಂಚಿನ ಉಪ್ಪಟ್ ಪಚ್ಚೀರು ಸೊ ಒಲ್ತು ಒಡೆಗ್ಲ ನಮ್ಮ ಈ ಒಂಜಿ ಉಪ್ಪಟ್ ಪಚ್ಚೀರನ್ನು ಕಡಪುಡುವ ಅವತ್ತಂದೆ ಮಾತ ನಮ್ಮಡುಪುನ ಪ್ರಾಡಕ್ಟ್ಸ್ ಎಲ್ಲ ಒಲ್ತುರ್ದು ಒಡೆಗ್ಲ ಸೆಂಡ್ ಮನ್ಪುವ ಗೈಸ್ ಅಂಚನೆ ಕುಡ್ಲ ಉಡುಪಿ ಆದಿತ್ತಂಡ ಕಂತದೇ ನಿಕ್ಲೆಗ್ ಕೊರ್ಪ ಇತ್ತೆ ನನೊಂಜಿ ಪ್ರಾಡಕ್ಟ್ ಹೊಸತ್ತಾದ ಮಲ್ತೊಂದಲ್ಲ ಹೌದಾದ ಪಂಡ ಕಡಲೆ ಹಿಟ್ಟು ಈ ಕಡಲೆ ಹಿಟ್ಟನ್ನು ನಿಕ್ಲೆಗ್ ನಿಕಲ್ನ ಅಡುಗೆಗೆ ಯೂಸ್ ಮನ್ಪೊಲಿ ಅಂಚನೆ ಬಾಲೆಗ್ ಮೀಪಾರೆಗ್ ನಿಕ್ಲೆಗ್ ಬೇತೆ ಕೆಮಿಕಲ್ನ ಯೂಸ್ ಮನ್ಪುನೆಡ್ದು ನಮ್ಮ ಫ್ರೆಶ್ ದೆಕ್ಕದ ನುಂಗಾದಿನಂಚನೆ ಈ ಕಡಲೆ ಹಿಟ್ಟನ್ನು ಯೂಸ್ ಮನ್ತಂಡ ಬೆಸ್ಟ್ ಅಂಚನೆ ಆಲ್ರೆಡಿ ಕುಕ್ಕೀಸ್ ಮೂಲು ರೆಡಿ ಆವೊಂದುಂಡು ತೂಂದು ಪರ್ ಹ್ಯಾಂಡ್ ಮೇಡ್ ಕುಕ್ಕೀಸ್ ಅಂಚನೆ ರಡ್ಡ್ ಟೈಪ್ದ ಕುಕ್ಕೀಸ್ ಮೂಲು ರೆಡಿ ಆಪುಂಡು ಒಂಜಿ ಕಾರ್ನ್ ಕುಕ್ಕೀಸ್ ಪಂಡ ಜೋಳದ ಕುಕ್ಕೀಸ್ ಅಂಚನೆ ನನೊಂಜಿ ರಾಗಿ ನಟ್ಸ್ ಪಂದ್ ಕುಡೊಂಜಿ ಕುಕ್ಕೀಸ್ ಉಂಟು ಸೊ 2 ಟೈಪ್ಸ್ ದ ಕುಕ್ಕೀಸ್ ಅವೈಲೇಬಲ್ ಉಂಡು ಅಂಚನೆ ರಾಗಿ ಸರಿಕ್ ರಾಗಿನ ಆಲ್ರೆಡಿ ದೆಕದೀತಿಂಡು ಅಂಚದ್ದು ದಾಲ ಕಜ ಉಂಡ ಪಂದ್ ಕುಡೋರ ಅರ್ ದೆತ್ತೊಂದುಲ್ಲೆ ಇರ್ತುಲೆ ಸೊ ಐಟ್ ದಾಲ ಕಜಾವ್ ಒಂದು ದಿತ್ತಂಡ ಅಂಚ ಮಲ್ತಂಡ ಕಜಾವ್ ಪೋಪುಂಡು ಸೊ ಐಕೋಸ್ಕರ ಆಲ್ರೆಡಿ ದೆಕ್ಕದ ನುಂಗಾದಿನ ರಾಗಿನ ಪಿರೋರ ಚಕ್ ಮಂತೊಂದುಲ್ಲೆರ್ ಅಂಚನೆ ಮೂಲು ಬಲ್ಕ್ಡ್ ಒಂಜಿ 100 ಮಿತ್ ಇನಿ ರಾಗಿ ಲಡ್ಡು ರೆಡಿ ಆತಂಡು ತೂವೊಂದು ಪರ್ ಸೊ ಒಂಜಿ ಸ್ಕೂಲಿಗೆ ಕೊರಿಯರಿಗೋಸ್ಕರ ನಮ್ಮ ಒಂಜಿ ಫ್ಯಾಮಿಲಿ ಮೆಂಬರ್ ನಮಗೆ ಆರ್ಡರ್ ಕೊಡ್ದಿತ್ತೇರು ಜೋಕುಲು ಚಾಕ್ಲೇಟ್ ಬೊಕ್ಕ ಇನ್ನಿತರೆ ಸಕ್ಕರದ ಐಟಮ್ ತಿನ್ಪಿನೇಡ್ದು ಇಂಚಿನ ಹೆಲ್ದಿ ಫುಡ್ ತಿನ್ನಡು ಪಂದ ಆರ್ನೊಂಜಿ ಇಂಟೆನ್ಷನ್ ಸೊ ಐಕೋಸ್ಕರ ಜೋಕುಲೆಗ್ ಆರ್ನ ಮಗನ ಬರ್ಡೇಗೋಸ್ಕರ ಇಡೀ ಸ್ಕೂಲಿಗೆ ನಮ್ಮ ಲಡ್ಡುನ ಮೂಲು ಕೊರೊಂದುಲ್ಲೇರು ಈ ನಮ್ಮ ಮಸಾಲ ಪೌಡರ್ ಅಂಚನೆ ಬೇಬಿ ಫುಡ್ ಅಂಚನೆ ಹೆಲ್ದಿ ಲಡ್ಡೂಸ್ ಅಂಚನೆ ಕುಕ್ಕೀಸ್ ಒಂದು ಮಾತ ಬೋಡಿತ್ತಂಡ ಸ್ಕ್ರೀನ್ ಬರೋದಪ್ಪನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಗೈಸ್ ಫೈನಲಿ ಮಾಮ್ಸ್ದ ವರದ ಮೇಲೆ ಪೂರ ಆದ ಆರ್ಡರ್ಸ್ ಮತ್ತು ತೂದು ಬರ್ತದೆ ಸೊ ನಮ್ಮ ಮಾಮೀಸ್ ಕಿಚನ್ ಬತ್ತೆ ನಮ್ಮ ಮಾಮೀಸ್ ಕಿಚನ್ದ ಕ್ಲೀನಿಂಗಿಗೆ ಬರ್ತೈತೆ ಭಾಜನ ಬರುಂಡು ಸೊ ಅಂಚನೆ ಕಜಿ ಪೌಡ್ ಗೈಸ್ ಮೀನು ಸಾರ ಅವಡು ಅಮ್ಮ ಇಲ್ಲಾಡು ಮೀನು ತೆತ್ತಿರ್ಗೆ ಅಂಚೆ ಪೋದು ಮೀನನ್ನು ಪತ್ತೊಂಬರೋಡು ಮತ್ತು ನಮ್ಮ ಒಂಜಿ ಸ್ಟಾಫ್ನಕ್ಲೆಗಿನಿ ದೋಸೆನ ಕೊರ್ಕ ಈಗಲ್ಲ ವೇದಮ್ಮ ಬರ್ಪೆ ಅಂತೀರು ಪತ್ತೊಂಬರ ನನ್ನ ಬರೊಂದಿಜ್ಜೇರಾರು ಮತ್ತು ದೋಸೆ ಬತ್ತೊಂದು ಪೋಪಿನಾರು ಮೂಲ ಭಾಜನ ದೆಕ್ಕೊಂದುರ್ಲಿ ರಾತೆ
ಅತ್ತೆ ವೇದಮ್ಮ ದೋಸೆ ಪತ್ತೊಂದು ಪೋಪಿನಾರು ಬಾಜನ್ ದೇಕೊಂದುಲ್ಲಾರ ಇಜಿಲ್ಲಾಗ ರೀಚ್ ಆಯ ದುಬೈಗೆ ಅತ್ತೆ ಅಮ್ಮ ದುಬೈಗೆ ರೀಚ್ ಆಯ ಅಂದಂದು ಯಾ ಬರ್ಪಿನಿ ಟುಕ ಬರಿಪುನ ಅತ್ತೆ ಅಂಚ ಅಮ್ಮನ ದಾದಲ್ಲಿ ಬೋಡ ಭಜನೆ ಕೊಡ ಅಂಚ ಐತೆ ಇನಿ ಅಮ್ಮಗ್ಲ ಇಂಕಲ ಒಂಜಿ ನಮ್ಮ ಕುಟುಂಬದೆಲ್ಲ ಬರಂಡು ಬೈಯಾಗ ಅದೇ ಒಂಜಿ ಜಾಲಿ ಮಲ್ತು ಬರ್ಕ ಅಂದು ಚಂದ ಬಾಬಲ್ಲೇ ತೊಂಪೋಯಿ ಐಕಲ ಪಾಪ ಸಾಲೆ ಪೋದಿತ್ತೆ ಉದಾಸಿ ನಾವು ಅಂಚ ಕೋರಿಲು ಪೂರ ತಿನ್ನೊಂದಿಲ್ಲ ಅಮ್ಮನ ಅದೇ ಇರ್ದಾದ ಮಂತಾರ ಕೇಳಲೆ ಅಂದಲೆ ಊರ್ದ ಕೋರಿ ಗೈಸ್ ಊರ್ದ ಕೋರಿ ಬೋಡ್ಡ ಎಂಚ ಕಡಬುಡ್ನೆಂಚಿ ಅಂದ್ ಗೂಡೊಡ್ಲಂಡ ಅಂದ್ ಕಡಬುಡ್ನೆಂಚ ಅಂದ ಅವಡಕ್ಲೆ ಯಾನ್ ಅಯ್ಯೋ ದೇವ ಎಂಚ ಸರಿ ಗೈಸ್ ಇಟ್ಟಂಜಿ ಬಂಗುಡೆ ಮೀನ್ ತೆತ್ತಿತ್ತಾರ ಅಮ್ಮ ಬಂಗುಡೆ ಮೀನ್ ಕೊನಕ ಇರ್ದಾದ ಮಲ್ತಾರ ಕಜ್ಪು ಆಜಿ ಆತೇನಾ ಓ ದೇವರೇ ಸಾರು ಮಲ್ಪೋಡು ನಮ್ಮನೆ ಮಾಮ್ಸ್ ಕಿಚನ್ ಮಸಾಲ ಬಾರ್ದು ಮಲ್ಪೋಡು ಸೊ ಓಲ್ದಿದ್ದ ನೇಪದ ಹೊಡ್ತುಗಿಯಮ್ಮ ಇರ್ ನಾವು ಹಿಂದಾಪಿನ ಪದ್ಯ ಓಂಬೂರ್ ಬುವಸ್ವ ಅದೇ ಇರ್ ನಾವು ಪದ್ಯ ಒಂದುಂಡು ಕಾಂಡದ ಫೈನಲಿ ಮೀನನ್ನು ಪತ್ತೊಂದು ಇದ್ದಾಡಿಯೇ ನಾನೈತೆ ನಮ್ಮ ಇಲ್ಲಾಡು ಒಂಜಿ ನಿಮಿಷ 6 ಗಂಟೆ ಆಲ್ರೆಡಿ ಪತ್ತೊಂಜಿ ಮುಕ್ಕಲಾಂಡು ನನ್ನ ರಪ್ಪ ಕಜಿಪು ರೆಡಿ ಆವಡು ಪೋಯಿ ಇರ್ಲಾಗ ಫೈನಲಿ ಬಂಗುಡೆ ಸಾರ್ಲ ರೆಡಿ ಆಂಡ್ ರಡ್ ಬಿಸಲ ರೆಡಿ ಆತಂತುಲೆ ಸೊ ನಮ್ಮ ಸ್ಟಾಫ್ ನಾಕುಲು ಮಾತ ಉಪ್ಪು ಇರತ್ತೆ ಸೊ ಅಂಚಾದಿತ್ತೆ ಮತ್ತು ಜಾಸ್ತಿ ಕ್ವಾಂಟಿಟಿಡ್ ಮಲ್ತದ ಸೊ ಮಿಮ್ಮಿ ಸಾರು ಬಂಗುಡೆ ಸಾರು ನಮ್ಮನೆ ಫಿಶ್ ಕರಿ ಮಸಾಲಾನ ಯೂಸ್ ಮಾಡ್ತದ್ದು ಮಂದಿನ ರಪ್ಪ ಆಪಿನಂಚಿನ ಒಂಜಿ ಸಾರು ರೆಡಿ ಆಂಡ್ ತೂವೊಂದುಪ್ಪಾರು ಆಂಡ್ ಗೈಸ್ ಬರದ ರೂಟೀನ್ ಮಾತಾ ಆಂಡ್ ನನಗೆ ನಿಗಲ್ಲ ಕ್ವಶನ್ಗೆ ಆನ್ಸರ್ ಮಲ್ಪರೆ ಮುಲ್ಬ ಇದೆ ಆ್ಯಂಡ್ ಸೊ ನಮ್ಮ ಸಬ್ಸ್ಕ್ರೈಬರ್ ಆದಿಪಡೆ ನಮ್ಮ ಕಸ್ಟಮರ್ ಪಂಡ ಏನನ್ನು ಕಾಂಟ್ಯಾಕ್ಟ್ ಆತಿನ ನಮ್ಮ ಕಸ್ಟಮರ್ಸ್ ಅಂಚನೆ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ನಿಕುಲ್ಗೆ ಏನಿನ ಕ್ವೆಶನ್ಸ್ ಅಂಚ ಕೆಲವರಿಗೆ ಶೈ ಆದುಪ್ಪುಂಡು ಪಾತೆರ್ರೆ ಅಕಲ ಮನಸ್ಸು ಡುಪ್ಪುನ ಕ್ವೆಶನ್ ದಾದ ಪಂಡ ಜೋಕುಲಿಗೆ ನಟ್ಸ್ ಪೌಡರ್ ಕೊರಲಿ ಅನ್ಪಂದು ಸೊ ಜೋಕುಲಿಗೆ ನಟ್ಸ್ ಪೌಡರ್ ಕೊರಲಿ ಗೈಸ್ ಆಫ್ಟರ್ 7 or 8 months ಫಸ್ಟ್ ಥಿಂಗ್ 7 ತಿಂಗಳುಗಳ ಬೊಡ್ಚಿ ಎಡಮ ತಿಂಗಳು ಬೊಕ್ಕ ನಿಕಲೆಗೆ ನಟ್ಸ್ ಪೌಡರ್ ಅನ್ನು ಯೂಸ್ ಮನ್ಪೊಲಿ ನಿಕುಲು ಜೋಕುಲೆಗೆ ನಟ್ಸ್ ಪೌಡರ್ ಅನ್ನು ಇಂಟ್ರೊಡ್ಯೂಸ್ ಮನ್ಪೊಡ್ದೊಂಬು ನಿಕುಲು ಬೇಸಿಕಲಿ ಇಲ್ಲಡು ಒಂಜೊಂಜಿ ನಟ್ಸ್ ಒಂಜೊಂಜಿ ದಿನ ಕೊಡ್ದು ಫಸ್ಟ್ ಪ್ರಾಕ್ಟೀಸ್ ಮನ್ಪೊಡು ಒಂದೊಂದು ದಾಪ ಅನ್ನೊಂದುಲ್ಲ ಪಂಡ ಈ ನಟ್ಸ್ ಪ್ರೋಟೀನ್ ಪೌಡರ್ ಆರ್ ನಟ್ಸ್ ಒಂದು ಎಲರ್ಜಿದ ಕೆಟಗರಿಗೆ ಬರ್ಪುಂಡು ದಾಪಂಡ ಕೆಲವರಿಗೆ ನೆಲಕಡ್ಲೆ ಆಪುಜಿ ಕೆಲವರಿಗೆ ವಾಲ್ನಟ್ ಆಪುಜಿ ಇಂಚಿನ ಕೆಲವು ಒಂಜಿ ನಟ್ಸ್ ಹಿಡಿದು ಕೆಲವು ಪ್ರಾಬ್ಲಮ್ ಲಾಪುಂಡು ಅಲರ್ಜಿದ ಕೆಟಗರಿಗೊಂದು ಬೂರುಂಡು ಐಕೋಸ್ಕರ ಪನ್ಪುನು ನಿಕಲ ಬಾಲೆಗೆ ನಟ್ಸ್ ಪ್ರೋಟೀನ್ ಪೌಡರ್ ನಿ ಇಂಟ್ರೊಡ್ಯೂಸ್ ಮನ್ಪೋರಡ ಆಫ್ಟರ್ 8 months ನಿಕುಲು ಇಂಟ್ರೊಡ್ಯೂಸ್ ಮನ್ಪೊಲಿ ಆಯ್ದು ಕೆಲವು ಸ್ಟೆಪ್ ಉಂಡು ಗೈಸ್ ನಟ್ಸ್ ಪೌಡರ್ನ ಹೆಚ್ಚಿನ ಕುಲು ಎಂಚ ಕೊರ್ಬೇರಂದು ಪಂಡ ಕೇನ್ವೇರ್ 4 to 5 months ಸ್ಟಾರ್ಟ್ ಮನ್ಪೊಲಿ ಆ ನಟ್ಸ್ ಪ್ರೋಟೀನ್ ಪೌಡರ್ನ ಕೊರ್ರೆ ಅಂದ್ ಸೊ ನಟ್ಸ್ ಪ್ರೋಟೀನ್ ಪೌಡರ್ ಕೊರ್ಪಿನೆಡ್ದು 4 to 5 months or 6 months ಉಲಾಯಿ ಕೊರ್ಪಿನೆಡ್ದು ಅಲರ್ಜಿ ಆಪಿನ ಚಾನ್ಸಸ್ ಉಂಡು ಬ್ರೀದಿಂಗ್ ಪ್ರಾಬ್ಲಮ್ ಆಪಿನ ಚಾನ್ಸಸ್ ಉಂಡು ಸೊ ಇಂಚ ಆದುಪುನಾಗ ಬಿಫೋರ್ 6 months ಬೇಬಿಗೆ ನಟ್ಸ್ ಪ್ರೋಟೀನ್ ಪೌಡರ್ ಕೊರ್ರೆನೇ ಬರಲಿ ಅವತ್ತಂದೆ ಬಿಫೋರ್ 6 months ಉಲಾಯ್ದ ಬೇಬಿಗೆ ಬ್ರೆಸ್ಟ್ ಮಿಲ್ಕ್ ಅಂತಂದೆ ಬೇತೆ ಓವ್ ಫುಡ್ ಎಲ್ಲ ಪ್ರೊವೈಡ್ ಮಾಡ್ತಾರೆ ಬಲ್ಲಿ ಬ್ರೆಸ್ಟ್ ಮಿಲ್ಕ್ ತಿಕ್ಕುನಾತ್ ಒಂಜಿ ಪೌಷ್ಟಿಕಾಂಶ ಬೇತೆ ವೈಟ್ಲ ತಿಕ್ಕುಜಿ 6 months ಇರ್ದು ಬೊಕ್ಕ ನಿಕುಲು ಆಪ್ಷನ್ ಉಂಡು ನಿಕ್ಲೆಗ್ ಒಂಜಿ ದಾದ ಪಂಡ ಡೈಲಿ ಒಂಜೊಂಜಿ ನಟ್ಸ್ನ ಬಾಲೆಗೆ ಇಂಟ್ರೊಡ್ಯೂಸ್ ಮತ್ತೊಂಪೋಡು ಫಸ್ಟ್ ನಿಕುಲು ಅಂಜೂರ ಯೂಸ್ ಮಾಡ್ತಾರಡ ನೆಕ್ಸ್ಟ್ ಡೇ ದ್ರಾಕ್ಷಿನ ಯೂಸ್ ಮನ್ಪ್ಲೆ ಆಯ್ತಾ ನೆಕ್ಸ್ಟ್ ಡೇ ಬಾದಾಮನಿ ಯೂಸ್ ಮನ್ಪ್ಲೆ ಸೊ ಇಂಚ ಒಂಜೊಂಜಿ ಡ್ರೈ ಫ್ರೂಟ್ ಅನ್ನು ನಿಕುಲು ಕೊರನ್ಪೋಡು ಈ ಡ್ರೈ ಫ್ರೂಟ್ಸ್ ಅನ್ನು ಕೊರ್ನಾಗಲ್ಲ ಜಾಗ್ರತೆ ಮನ್ಪೋಡು ದಾದ ಪಂಡ ಓಲ ರಾ ಕೊರ್ರೆ ಬರ್ಲಿ ಡ್ರೈ ಫ್ರೂಟ್ಸ್ ಅನ್ನು ಕೊರ್ನಾಗ ಬಾದಾಮನ ರೋಸ್ಟ್ ಮಂತದ್ ಕೊರ್ಲೆ ಬೀಜನ ರೋಸ್ಟ್ ಮಂತದ್ ಕೊರ್ಲೆ ಅಂಚನೆ ದ್ರಾಕ್ಷಿನ ಕೊರ್ಪಾರಡ ಓವರ್ ನೈಟ್ ನೆನೆತದ ಕೊರ್ಲೆ ಅಂಚನೆ ಬಾದಾಮ್ ಫ್ರೈ ಮನ್ಪರೆ ಕಷ್ಟ ಆಪುಂಡ ಓವರ್ ನೈಟ್ ನೆನೆತದ ಕೊರ್ಲೆ ಫಸ್ಟ್ ಒಂಜಿ ಈ 9 months ಉಲಾಯ್ದ ಬಾಲೆಲೆಗೆ ಸೊ ನಿಕುಲು
ಒಂಜೊಂಜಿ ಫ್ರೂಟ್ಸ್ ಡ್ರೈ ಫ್ರೂಟ್ಸ್ ಕೊರ್ದು ಪ್ರಾಕ್ಟೀಸ್ ಮನ್ಪೊಡು. ಸೊ ಅದಾಗ ನಿಕ್ಲೆ ಗೊತ್ತಾಪುಂಡು ಬಾಲೆಗ್ ಸ್ಕಿನ್ ಅಲರ್ಜಿ ಆಪುಜಿ ಅಂದ ನಿಕ್ಲೆಗ್ ಗೊತ್ತಾಪುಂಡು. ಅಲ್ತ್ ಬೊಕ್ಕ ನಿಕ್ಲೆಗ್ ಡೈರೆಕ್ಟ್ ಆದ್ ಓವರ್ ಆಲ್ ನಟ್ಸ್ ಪ್ರೋಟೀನ್ ಪೌಡರ್ ಪುಂತುಲೆ. ಸೊ ನಮ್ಮ ಮಲ್ಪುನ ಪದ್ರಾಡ್ ಬಗೆತ ನಟ್ಸ್ ಪ್ರೋಟೀನ್ ಪೌಡರ್ನ ನಿಕ್ಲೆಗ್ ಈಸಿಲಿ ಬೈ ಮನ್ಪೊಲಿ. ಕುಡಂಜಿ ನಮ್ಮ ಮಲ್ಪುನ ಮಲ್ಲ ತಪ್ಪು ಪಂಡ ಆ ಬಾಲೆ ತೋರೊಂಡು ಈ ಬಾಲೆ ತೋರೊಂಡು ಈ ಬಾಲೆ ಬ್ರಿಲಿಯಂಟ್ ಉಂಡು ಆಕ್ಟಿವ್ ಉಂಡು. ಸೊ ಎನ್ನ ಬಾಲೆ ದಾಯ ಅಂಚೆ ಇಜ್ಜಿ ಪಂದ್ ಇತ್ತಿನಾತ್ ಫುಡ್ಡುನು ಬಾಲೆಗ್ ಡೈಜೆಸ್ಟಿವ್ ಆವಂದಿನ ಫುಡ್ಡುನು ನಮ್ಮ ಪ್ರೊವೈಡ್ ಮಂತೊಂದು ಪೋಂದಿಲ್ಲ. ಬಾಲೆಗ್ ಹೆಚ್ಚಿನ ನಮ್ಮ ಕಸ್ಟಮರ್ನ ಕುಲ್ಕ ಏನೊಂದಿಲ್ಲ ಇಂಚ ಪಂಡ ಬಿಫೋರ್ 5 ಮಂತ್ ಯಾನು ಬಾಲೆಗ್ ಸಿರ್ಲಾಕನ್ನು ಪ್ರೊವೈಡ್ ಮನ್ಪೆ ಕೊರ್ಲೆ ಇತ್ತಂಡ ಪನ್ಲೇನ್. ಸೊ ಯಾನ್ ಅಂಚ ಪನರೆ ಪೋಪುಜಿ ದಾಯ ಪಂಡ ಆಜ್ ತಿಂಗೊಲ್ದ ಬಾಲೆಗ್ ಸೊ ಬ್ರೆಸ್ಟ್ ಮಿಲ್ಕೆ ಇತ್ತೆಗ್ಲ ಪನ್ಪಿನಿ ಬ್ರೆಸ್ಟ್ ಮಿಲ್ಕೆ ಬೆಸ್ಟ್. ಸೊ ಆಫ್ಟರ್ 6 ಮಂತ್ ಏನ ಬೋಡಿತನಲ್ಲ ಸ್ಟಾರ್ಟ್ ಮನ್ಪ್ಲೆ ಪ್ಯೂರಿ ಸ್ಟಾರ್ಟ್ ಮನ್ಪಡ ಸ್ಟಾರ್ಟ್ ಮನ್ಪ್ಲೆ ಅಂಚನೆ ಡ್ರೈ ಫ್ರೂಟ್ ಅವೆ 9 ಮಂತ್ ಇರ್ದು ಬೊಕ್ಕ ಡ್ರೈ ಫ್ರೂಟ್ಸ್ ಕೆಲವು ಬಗೆತ ಡ್ರೈ ಫ್ರೂಟ್ಸ್ ನಿಕ್ಲೆ ಕೊರಲಿ ಲಡ್ಡು ಕೊರಲಿ. ಸೊ ಹೆಲ್ದಿ ಅದು ಹೈಜಿನಿಕ್ ಆದ ಮಲ್ಪುನಂಚಿನ ಲಡ್ಡು ಒಂತೆ ತುಪ್ಪಡು ರೋಸ್ಟ್ ಮಂತದ ನಿಕ್ಲೆಗ್ ಓಪುರ ಬೋಡುತ್ತಲೆ ಡೇಟ್ಸ್ ಆವಡ್ ತಾರಾಯಿ ಅಂಚನೆ ಬಾದಾಮ್ ಬೀಜ ದ್ರಾಕ್ಷಿ ಒಂದಿನ ಪೂರ ಪಾಡ್ದು ನಿಕ್ಲೆಗ್ ಒಂದಿನ ದಾದನ್ ಪೇರು ಲಡ್ಡು ಮನ್ಪೊಲಿ. ಅವು ಮಲ್ಪರೆ ಬಂಗ ಆಪುಂಡ ನಮ್ಮ ಡ್ರೈ ಫ್ರೂಟ್ಸ್ ಲಡ್ಡು ಮಲ್ತೊಂದುಲ್ಲ ಬೋಡುಡ ಬೈ ಮನ್ಪೊಲಿ. ಒಂದು 9 ಮಂತದ ಮಿತ್ತದ ಬಾಲ್ಯಗ್ ಪ್ರೊವೈಡ್ ಮನ್ಪೊಲಿ. ಒಂಜಿ ವೇಳೆ ನಿಕಲ್ನ ಬಾಲ್ಯ ನಮ್ಮ ಮಲ್ಪನ ಲಡ್ಡುಡು ದಾಲ ತಿಕ್ಕೊಂಡ್ ನಂಚಿನ ಪುರ ದಾಲ ಇಜ್ಜಿ ಗೈಸ್ ಹೆಚ್ಚಿನ ಹಾಕುಲ್ ಜೊತೆ ಇಪ್ಪೇರು. ಸೊ ಅವೇ 9 ಮಂತ್ ಬೊಕ್ಕ ಏನ ಡ್ರೈ ಫ್ರೂಟ್ಸ್ ಕೊರ್ಪಾಡಲ್ಲ 9 ಮಂತ್ ಬೊಕ್ಕನೆ ಕೊರ್ಲೆ. ಇತ್ತೆ ನಿಕಲ್ನ ಡೌಟು ಕ್ಲಿಯರ್ ಆದು ಪುಂದು ಎನ್ವೆ ಯಾನ್ ನಟ್ಸ್ ಅನ್ನ ಕೊರ್ಪಾರಡ ಆಫ್ಟರ್ 8 ಮಂತ್ ನಟ್ಸ್ ಕೊರ್ಲೆ ನಿಕಲ್ನ ಬಾಲ್ಯಗ ನಿಕುಲು ನಟ್ಸ್ ಒಂಜೊಂಜೆ ಕೊರಿ ಬೊಕ್ಕ ನಮಡ ಬೋಡಿತನ ಹೆಲ್ದಿ ಆದ್ ನಮ್ಮ ಮಲ್ತೊಂದಿಲ್ಲ ಹೈಜಿನಿಕ್ ಆದ್ ಕೆಲವು ಬಗೆತ ನಟ್ಸ್ ಪದ್ರಾಡ್ ಬಗೆತ ನಟ್ಸ್ ಪಾಡ್ದ ನಟ್ಸ್ ಪ್ರೋಟೀನ್ ಮಲ್ತೊಂದಿಲ್ಲ ನೆಟ್ ಡೆಫಿನೆಟ್ ಆದ್ ನಿಕಲ್ನ ಬಾಲ್ಯದ ವೆಯ್ಟ್ ಅಂತೂ ಗೇನ್ ಆಪುಂಡು ಗೈಸ್. ನಟ್ಸ್ ಆಯಿಲ್ ಕಂಟೆಂಟ್ ಜಾಸ್ತಿ ಉಪ್ಪಿನ ಅವರ ನಿಕಲ್ನ ಬಾಲ್ಯದ ವೆಯ್ಟ್ ಡೆಫಿನೆಟ್ ಆದ್ ಜಾಸ್ತಿ ಆಪುಂಡು. ಸೊ ಯಾನ್ ಐಕೆ ಪನ್ಪಿನಿ ಸಿರ್ಲಾಕ್ ಅವ್ರ ರಾಗಿ ಸರಿದ ತೊನ್ನಾಗ ಐಕೆ ನಟ್ಸ್ ಆಡ್ ಮಂತದ್ದು ನಿಕಲ್ನ ಬಾಲ್ಯ ಕೊರ್ಲೆ ನನ್ನ ಹತ್ತು ಹೈ ಪ್ರೋಟೀನ್ ನಿಕಲ್ನ ಬಾಲ್ಯ ತಿನ್ಕೊಂಡು. ಸೊ ಆತೆ ನೆಟ್ ದಾಲ ಡೌಟ್ ಜಿಂದೆನ್ವೆ ಗೈಸ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ನಿಕಲ್ನ ಡೌಟ್ ನಾನು ಕ್ಲಿಯರ್ ಮನ್ಪೆ ಗೈಸ್. ಎಂಕುಲಿತ್ತೆ ಸಾನ್ ಬಬ್ಬನ್ಲೆ ತೊಂಬರ್ರೆ ಪಿದಾಡಿಯ ರಾಜರ್ಲ ಡೆಲಿವರಿ ಪೂರ ಮಲ್ತದು ಇನಿ ಕುಡ್ಲ ಡೆಲಿವರಿ ಪಂಡ ಅವು ಡೆಲಿವರಿ ಅತ್ತು ನಮ್ಮ ಪ್ರಾಡಕ್ಟ್ಸ್ ಡೆಲಿವರಿ ಪೂರ ಮಲ್ತದು ಸ್ಕೂಟರ್ ಚಾರ್ಜ್ ಇಜ್ಜಿ ಗೈಸ್ ಅಂಚದು ಎಂಕೊಂಜಿ ಬಾರಿ ಶೋಕ್ ಆಡಿ ದೊಂಬು ಕೊಂಜಿ ಏಸಿಡ್ ಪೋಪಿ ಅಂಚ ಬತ್ತ ತಲೆ ಸಾನ್ ಬಾಬದ ಸ್ಕೂಲುನು ದೂರ ತೋಜ ನಿಕ್ಲೆಗೆ ನಾನು ಅಲ್ಲಿ ಒಂದು ಮೂರು ತೋಜೊಂದು ನಿಕ್ಲೆಗೆ ಸೊ ನೆಟ್ ಫುಲ್ ಬಲ್ಲೆ ಬೈದನ್ ಗೈಸ್ ಬಲ್ಲೆ ಬಲ್ಲೆ ತಿಳಿ ಒಂದುವೇ ಸಾನ್ ಬಾಬದ ಸ್ಕೂಲ್. ಸೊ ನೆಟಗಾದ ಪೋಯರೆ ಅಂಚಿ ಪೋಪುಂಡ ಅಂಚಿ ರೈಟಿಗೆ ಪೋಪುಂಡ ಕಿನ್ನಿಗೊಳಿಗೆ ಪೋಡು. ಸೊ ಇಂಚಿ ತಿರ್ಗಂಡ ನಮ್ಮ ಸಾನ್ ಬಾಬದ ಸ್ಕೂಲಿಗೂ ಬತ್ತಂತಲೆ ಸ್ಕೂಲ್ ಪೂರ ಜೋಕುಲ್ ಪೂರ ಬರೋಂದೊಲ್ಲೇರೆ ಎಂಗೆಲ್ಲ ಬಂಗಾರ ಎಂಕ್ಲನ್ ಕಾತೊಂದು ಉಪ್ಪು ಇತ್ತೆ ಬಸ್ಸೆಲ್ಲ ಬಿದ್ದಾಡ್ದು ರಾಜರೇ ಓಟಿ ಪೋತಿರ್ ಬೇಗ ಕಾಂಡೆ ಬೇಗಲ್ಲ ಉಡ್ಪೇರ ನಾನು ಲೆತಂಬರ್ರೆ ಅಂಜಿ ಬೇಗಲ್ಲ ಬರ್ಪ ಎನಿಸು ಅಲ್ಲಿಗಿತ್ತೆ ಅಲ್ಲಿ ಕುಲ್ದುಪ್ಪುಡು ರಾಜರ ವೀಡ ಅನ್ಪ್ಲೆ ಬೇರೆ ನೆಟ್ಟೆ ಗ್ಲಾಸ್ ಅದು ಮನ್ಪ್ಲೆ ನಂಗಲ್ಲ ರಾಜರಿಗೆ ಒಂಚೂರು ನಾಚಿಗೆ ಹಾಕ್ಬಿಡು ನೋಶಿಗೆ ಏಪಲ್ ಹಿಂಗೆ ತಿಕ್ಕು ಜಲ್ಲ ಅಂಚ ವೀಡ ಅನ್ಪರೆ ಸೊ ಬತ್ತನ ಸ್ಕೂಲ್. ಸಾನ್ ಬಾಬಾ ಬುಲಿಪುನತ ತುಲೆಗೆ ಸಂಗಲ ಸಾನ್ ಬಾಬಾ ಕಾಂಡೆಲ್ಲ ಒಂಜಿ ಅಲೆ ಕೊಟ್ಟರು ಸಿ ಯಾರನ್ನ ಫೇವ್ರೆಟ್ ಟೀಚರ್ಸ್ ಇಲ್ಲಿ 2 ಜನ ಸುಜಾತ ಮ್ಯಾಮ್ ಬೊಕ್ಕ ಶ್ರೀಲತಾ ಮ್ಯಾಮ್ ಬಂದೆ ಅಕುಲ್ 2 ಜನ ಉಪ್ಪೋಡಲೆ ಕೈತ್ತಲ್ಲಿ ಉಪ್ಪೋಡು ಚೂರು ಹಂಚಿ ಉರ್ದು ಹೊರ ಬೆಲ್ಲಿಗೆ ಅಕುಲು ದುಃಖ ಬತ್ತ ಆಪುಣಿಗಲ್ಲ ಬಾಲ್ಯ ಗತೆ ಸಾನ್ವಿ ಇರನ್ ಮೊಕೇನ್ ಪೇರಪ್ಪ ಅಕುಲು ಇಜ್ಜಿ ವೀಡಿಯೋ ತೋಪೇರಿತ್ತೆ ಶ್ರೀಲತಾ ಮ್ಯಾಮ್ ತೋಪೇರು ತಿಳಿ ಸರಿ ಇತ್ತೆ ರಾಜರ್ನ ಸ್ಕೂಟರ್ ಹತ್ತು ಕಾರ್ ಪೆಟ್ರೋಲ್ ಇಜ್ಜಿಗೆ ಗಾಡಿ ಅಲ್ಪನೆ ದೀದಿ ಗಾಡಿ ರನ್ನಿಂಗ್ ಇಜ್ಜಿ ಬೊಂಕ ಮಲ್ತೀತಿರಲ್ಲ ಬ್ಲಿಂಕ್ ಒಂದುಂಡು ಪಾಪ ನಿಸಂದ ಕುಲ್ಲ ಬಂದ್ಪೇರು ಒಂಜಿ ಗಾಡಿನ ಒಂತೆ ಅಲ್ಲ ರನ್ ಮಾಡ್ತೀವಿ ಎಂಕ್ ರನ್ ಮಲ್ಪರು ಎಂಕ್ ಪುರ್ಸೊತ್ತಿಕ್ಕೊಂಡಿದ್ದೆ ಎಂಕೊಂಜಿ ನನ್ನ ಡೆಲಿವರಿ ಬಾಯ್ ಬನ್ನೇಟ ಎಂಕ್ಲೆಗ್ ಒಂಚೂರು ಪ್ರಾಬ್ಲಮ್ ಸರಿ ತೂಕ ಸರಿ ನಮ್ಮತ್ತೆ ಕಿನಿಗೊಳ್ಳಿ ಹೋಯ್ ಪೆಟ್ರೋಲ್ ಕೂಡ ಪಾಡ್ದು ಬರ್ಕ ಅದೇ ಸಣ್ಣ
ಗೈಸ್ ಎಂಕಲ್ ಹೋಟೆಲ್ಗೆ ಬರ್ತಾ ಹೋಟೆಲ್ಗೆಲ್ಲ ತಾಂತಾರೆ ಎಂಕ್ಲೆಗ್ ಐಸ್ ಕ್ರೀಮ್ ತಿಂಪಾರೆ ಪೆಟ್ರೋಲ್ ಪಾಡ್ನ ಒಂಜಿತ್ತು ಎಂಕ್ಲೆಗ್ ಒಂಜಿ ಲಾಭ ತಿತ್ತಲು ತಿಳಿಪುನು తెలుగు ನೀರು ವಾ ಪೋಕ್ರಿ ಮಲ್ಪುನು ಅತಿರಾಚರೆ ಹೌದಾ ತಿರ್ಗ ಅವನು ಕೂಡ ಏನು ಅವು ಏನು ನೈಟ್ ಏನು ಬನ್ನಿ ಏನಪ್ಪ ನೈಟ್ ದೆಪ್ಲೆ ಯಮ್ಮಿ ಸಿಕ್ತ ಒಂಜಿ ನಂಗೆ ದಾಲ ತಿನ್ರಜ್ಜಿ ಪಂದ್ ಎನ್ನರಜ್ಜಿ ಈ ಒಂಜಿ ಗುಜ್ಜೆ ಈ ಸೀಸನ್ ಒಂಜಿ ತಿಕ್ಕುನ ದದನ್ ಪೇರು ಒಂಜಿ ಫಲ ಅದೇ ಎಂಚುಂಡು ಟೇಸ್ಟ್ ತಿಂದಾರ ಅಂದ್ ಎನ್ನ ಮಾಮ ಕುಲ್ದೇರ್ತುಲೆ ಮುಲ್ ಒಂಜಿ ಟೇಸ್ಟ್ ತೂಕ ಚೂ ಚಪ್ಪೆ ಒಂದು ಚಪ್ಪೆ ಗೈರು ಒಂದು ಚಪ್ಪೆ ಬಾರಿ ಕಡಕಡಿ ಬೆಲ್ಲ ಪಾಡೋಡು ಮಾತ್ರ ಅದೇ ಸಾನ್ವಿ ಜೇದಾಲು ಇಜ್ಜಿನಿತ ಫಸ್ಟ್ ಇತ್ತದು ಅಲ್ಲ ತಿಂದ್ರೆ ಅಲ್ಲ ಅಜ್ಜಿ ಲಕ್ಕನಿ ಗುಜ್ಜೆ ಬಣ್ಣ ಬಾರಿ ಪಚ್ಚಿರೊಂದು ಪಚ್ಚಿರೊಂದು ಬಕವು ಬಾಕಿದ ಬಾಕಿದ ಗುಂಜಿ ಜೈ ಜೈ ಈತ ಯಾನು ಅಮ್ಮ ಸಾನ್ ಬಾಬಾ ನಮ್ಮ ಕುಟುಂಬದಿಲ್ಲಾಗ ಮೂಲ ಪೋಂದಿಲ್ಲ ಗಜಂಗಲ್ ಫೈನಲ್ ರೀಚ್ ಆಯ ನಮ್ಮ ದೈವದಿಲ್ಲಾಗ ಸೊ ಆಲ್ರೆಡಿ ನೀವು ತೂದುಪ್ಪಾರೆ ಸೊ ಇಡೀಗೆ ಬತ್ತೀನಿ ಎಂಕಲು ಅತಿಶಾನ ಎಂಗಲ ಸಣ್ಣ ಬತ್ತಲಿ ಬಿಸ್ಕಿಟ್ ಬತ್ತೊಂದು ಕುಲ್ದೀನಿ ಗೀತಕ್ಕ ಆಡ್ಪರೆ ಸ್ಟಾರ್ಟ್ ತುಲಿ ಅತ್ತೆ ಗೀತಕ್ಕ ಹಿಂಗಲ್ಲ ಗೀತಕ್ಕ ಜಾಲ ಆಡ್ಪರೆ ಸ್ಟಾರ್ಟ್ ಆತನು ಫುಲ್ಲಿಲ್ಲ ಚೂರು ಅಡ್ಪಾಲೆ ಅಲ್ಲೇ ಪುಲ್ಲೆ ಕಚ್ಚೆ ದಪ್ಪನಾಗ ನೋಡಿಗೆ ಕನ್ನಿ ಮತ್ತೆ ಫುಲ್ಲಿಲ್ಲ ಬಗ್ಗ ಅವನಾರು ಅಲ್ಗೇನ ಚೂರು ಅಡ್ತೊಂದಿಲ್ಲ ಗೊತ್ತ ವೆರಿ ಗುಡ್ ತೆದ್ದಕಿನಾವೇನು ಹೇಗೆ ಬಿಸ್ಕೆಟ್ ಇರು ಕೊರ್ನೀರೇಗ ಬಿಕ್ಕಿತೆ ಆಂಟಿ ಕೊರ್ನಿ ಅಂದೆ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಸುಷ್ಮಾ ಎಚ್ ಕಾಮತ್ ಹಾಯ್ ಸಿಸ್ ಮಾತ ಪ್ರಾಡಕ್ಟ್ಸ್ ಮಸ್ತ್ ಎಡ್ಡೆ ಉಂಡು ಆತು ಪ್ಯೂರ್ ಮಂಜಲ್ದ ಪೊಡಿ ಒಲ್ಲ ಇತ್ತೆ ತಿಕ್ಕಂದು ರಿಯಲಿ ಮಸ್ತ್ ಎಡ್ಡೆ ಪ್ರಾಡಕ್ಟ್ಸ್ ನಿಕಲ್ನ ಅಂದು ಪಾಡ್ದಾರೆ ಸೊ ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಕಲ್ನ ಪ್ರೀತಿ ನಿಕಲ್ನ ಸಪೋರ್ಟು ಇಂಚೆನೆ ಪಡು ನನಾತ್ ಜನಕ್ಕೆ ನಮ್ಮ ಪ್ರಾಡಕ್ಟ್ಸ್ದ ಬಗ್ಗೆ ಪನ್ಲೆ ಸೊ ಆತೇನೆ ಅನ್ನಿಕಲ್ಡ ರಿಕ್ವೆಸ್ಟ್ ಮಾಡ್ಬನು ಸೊ ಥ್ಯಾಂಕ್ ಯು ಕಮೆಂಟ್ ಪಡ್ನೆಕ್ಕೆ ಥ್ಯಾಂಕ್ ಯು ಸೋ ಮಚ್